हाय फ्रेंड्स इन्नु एंकुಲು पालक दोसा ಎಂಚ ಮಲ್ಪುನ ಪಂತೂಕ ಬೋರ್ಡ್ ಆಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್ ಯಾನು ಅರ್ಧ ಸೇರಿದಾತು ಅರಿನ 6 ಗಂಟೆ ದುಂಬು ನೆನೆ ಪರೆ ಪಾಡ್ತಿತ್ತೆ ಒಂದು ಸರಿ ನೆನೆದುಂಡು ಅಂಚನೆ ರಡ್ಡು ಮುಂಚಿ 1 ಇಂಚಿದಾತು ಮಲ್ಲ ಶುಂಠಿ ಒಂತೆ ಪಾಲಕ್ ಸೊಪ್ಪು ಅಂಚನೆ ಒಂತೆ ಪದೆಂಗಿ ಮುಂಗೆ ಬರ್ಪದೇನ ಪದೆಂಗಿ ರುಚಿಗೆ ಬೋರ್ಡ್ ಆಯ್ನಾತು ಉಪ್ಪು ಸುರುಟು ಎಂಕುಲಿತೆ ಒಂಜಿ ಬಾಜುನಗು ಪಾಲಕ್ ಸೊಪ್ಪುನ ಪಾಡ್ದು ಒಂತೆ ನೀರು ಪಾಡ್ದು ಒಂತೆ ಕೊತ್ತುಪಾವಡು ಪಂಡ ಅವು ಪಾಲಕ್ ಸೊಪ್ಪು ಕಲರ್ ಚೇಂಜ್ ಆಪಿನ ಮಟ್ಟ ಒಂತೆ ಕೊತ್ತುಪಾವಡು ಪಾಲಕ್ ಸೊಪ್ಪು ಗ್ಯಾಸ್ ಹಿಡ್ದಿದ್ದು ಒಂತೆ ಕೊತ್ತುಪಾವಂದುಲ್ಲಾನು ಒಂತೆ ನೀರು ಪಾಡ್ದು ಒಂದು ಉಂಡವಡು ಬೇಯಡು ಒಂತೆ ನೆನೆದಿತ್ತಿನ ಅರಿನ ಯಾನು ಒಂಜಿ ಮಿಕ್ಸಿ ಜಾರು ಪಾಡ್ದೆ ಅಂಚನೆ ಪದಿಂಗಿಲ ಪಾಡುವೆ ದಿನ ಪಾಲಕ್ ಸೊಪ್ಪುಲ ಪಾಡನುವೆ ರುಚಿಗೆ ಬೋರ್ಡ್ ಆಯ್ನಾತು ಉಪ್ಪು ಶುಂಠಿ ರಡ್ಡು ಕಾಯಿ ಮುಂಚಿ ನೀರು ನೆಟ್ಟೆ ಪಾಲಕ್ ಸೊಪ್ಪು ನೆಟ್ಟೆ ಬೇಯ್ಪದಿನಿ ಅವೇ ನೀರು ಪಾಡೊಂದುಲ್ಲೆ ಬೊಕ್ಕ ಎಕ್ಸ್ಟ್ರಾ ಬೋಡಂಡ ಒಂತೆ ಪಾಡೊಲಿ ಯಾನು ಒಂತೆ ನೀರು ಪಾಡೊಂದುಲ್ಲೆ ಇತ್ತೆ ಉಂದೇನು ಮಸ್ತ್ ಪೇಸ್ಟ್ ಆದ್ ಉರ್ದು ದೋಸೆ ಪೂರ ಏತ ಅದೊಟ್ಟು ಕಡೆವ ಆತೆ ಅದೊಟ್ಟು ಕಡೆಂಡ ಇಯೌಂಡು ಇತ್ತೆ ಉಂದೆ ನಾನು ಕಡೆದ ಪಸರ್ಪೆ ತುಲೆ ಏನು ಕಡೆದ ಪಸತ್ತೆ ಈತ ನೈಸ್ ಅದು ಕಡೆದ ಪಸತ್ತಂಡ ಇಯೌಂಡು ಇತ್ತೆ ನನ್ನೊಂಜಿ ಬಾಜನ ಎಂಗಲು ಉಂದೇನು ಶಿಫ್ಟ್ ಮಲ್ಪುಗ ಒಂಜಿ ಫ್ಯಾನನ್ನು ಮೀಡಿಯಮ್ ಫ್ಲೇಮ್ ಹಿಡ್ದಿತ್ತೆ ಅವು ಬೆಚ್ಚಾಂಡಿತ್ತೆ ನೆಕ್ಕಿತೆ ಒಂತೆ ಎಣ್ಣೆ ತಾಗಾಗ ಈ ಅದಕ್ಕೆ ಬೈದುಂಡು ಇತ್ತೆ ಒಂತೆ ಪೊರ್ತು ಒಂದನ್ನು ಮುಚ್ಚಿದಿಕ್ಕ ಇಂಕುಲು 2 ನಿಮಿಷಡು ಒಂದು ಕಾಯುಂಡು ಫ್ರೆಂಡ್ಸ್ 2 ನಿಮಿಷಡು ಒಂದು ಕಾಯುಂಡು 2 ನಿಮಿಷಡು ಕಾಯುಂಡು ತುಲೆ ಶೋ ಕೊಡ್ಲಾಕದ್ಲ ಬರೊಂದುಂಡು ದೋಸೆ ರೆಡಿ ಆಂಡ್ ತುಲೆ ಶೋ ಕಾತುಂಡು